ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರೆಗ್ಲ ಹ್ಯಾಪಿ ತುಳಸಿ ಪೂಜೆ. ಎಂಕ್ಲೆಲ್ಲ ಲೆಂಚ ಮತ್ತು ತುಳಸಿ ಪೂಜೆ ಮನ್ಪ ಪಂಡದ ನಿಕ್ಲಿಗೆ ತೊಯ್ಪವೆಯಾನ ಬಲಿ ಸ್ಟಾರ್ಟ್ ಮನ್ಪುಗ ವಿಡಿಯೋ. ಏಪಲ್ ಎಂಕ್ಲೆಲ್ಲ ತುಳಸಿ ಪೂಜೆ ಮನ್ಪನಾಗ ಒಂಜಿ ಮಣ್ಣದ ತುಳಸಿ ಕಟ್ಟೆನ ಮಂತ್ ದೀಪ ಮಾತೆರ್ನಿಲ್ಲ ಮನ್ಪುಜೇರು. ಬಟ್ ಎಂಕ್ಲೆಲ್ಲ ಮನ್ಪ ಎಂಕಲ ಅಂಚ ಏಪಲ ಯಾನೆ ಮನ್ಪುನು. ಈ ಮಣ್ಣುಡು ಮನ್ಪೆರ ಮಸ್ತ್ ಬಂಗ ಒಂದುಂಡು. ನನ್ನೆಲ್ಲ ಏರ್ ಮತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಚಾರ ಆಯ್ನದ ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲಿ ಇಂಚನೆ ಸಪೋರ್ಟ್ ಮಂತೊಂದು ಇಪ್ಪಲ ಏಪಲ.
ನಮ್ಮ ಬೆಳ್ಳುಳ್ಳಿ ಪಟ್ಟೆ ಲಕ್ಕಿ ಮನೆ ಬಾಂಬು ತಿರ್ಗುಜಿ ಎಂತ ಇದು ಸೂಪು ಪಟಾಕಿ ಇದ್ದೇನೆ ರಟ್ಟು ಮೆನ್ನಿ ಕಿಟಿ ಗೊತ್ತ ಆಯ್ತು ಮೇ ಬಿಡಿ ನೂದ್ರು ಬಂದೆ ಅಂಚಿಂಚು